ನಮಸ್ಕಾರ ಮಾತಿರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಕಾಂಡೆ ಒಂಜಿ ದೇವೇರ್ನ ಪದ್ಯ ನೇಪಲ ಪಾಡ್ವೈತೆ ಯಾನು ಶಿವದೇವೇರ್ನ ಪೂರ ಪಾಡ್ದಿತ್ತೆ ಪದ್ಯ. ಅಪಗ ಈ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಗ್ಲಾಸ್ ಟೈಪ್ ದ ಶಿವಲಿಂಗಾಗ ನೀರ್ ಬೂರೊಂದಿತ್ತನೆ ಯಾನ್ 5 ನಿಮಿಷ ಅವೇನೇ ತೂವೊಂದಿತ್ತೆ ಮನಸ್ಸಿಗೆ ಏತು ರಿಲ್ಯಾಕ್ಸ್ ಆವೊಂದಿತ್ತನ್ ಪಂಡ ಯಾನೇ ನಿಜವಾದ ಶಿವಲಿಂಗಾಗ ಅಭಿಷೇಕ ಮಲ್ತೊಂದುಲ್ಲೆನಾ ದಾದನ ಪನ್ಪುನಾತು ಖುಷಿ ಆಣೆಂಕ ಅಂಚನೆ ಆ ವಿಡಿಯೋನ ಕ್ಯಾಪ್ಚರ್ ಮಲ್ತದ್ದು ನಿಕಲ್ ನೋಟ್ಲ ಶೇರ್ ಮಲ್ತೆ. ಇನಿ ಕಾಂಡೆ ಮಸ್ತ್ ಗಡಿ ಬಿಡಿತ್ತು ದಿನ ಅವೊಂದುಂಡು ದಾದ ಅನ್ಪಂಡ ಇನಿ ಮೇರು ಮಟನ್ ಪತ್ತೊಂದು ಬತ್ತಿರಾವೆ ಆಕ್ಚುಲಿ ಯಾನ್ಲ ಪೋದಿತ್ತೆ ಯಾರ್ನೊಟ್ಟು ಅಂಚಾದು ಮಟನ್ ಪ್ರಿಪ್ರೇಷನ್ ಆವೊಂದುಂಡು ಇಲ್ಲಡು ಯಾನ್ ಮಲ್ತೊಂದುಲೆ ಫಸ್ಟ್ ಟೈಮ್ ಮಟನ್. ಚಿಕನ್ ಮೀನು ಗೀನು ಪೂರ ಮಲ್ತದೆ ಬಟ್ ಮಟನ್ ಯಾನ್ ಫಸ್ಟ್ ಟೈಮ್ ಟ್ರೈ ಮಲ್ತೊಂದುಲೆ ಅಲ್ಲೇ ಮಾತ ಕಿಚನ್ ಇತ್ತೆ ಗಜಿ ಬಿಜಿ ಉಂಡು ಉನೇನು ಇಗ್ನೋರ್ ಮಲ್ಪುಲೆ ದಾದ ಈತ್ ಗಜಿ ಬಿಜಿ ಉಂಡು ಇತ್ತೆ ಆನ್ ಶುರು ಮಲ್ತಿನ್ ಮಾತ್ರ ಅಟ್ಟಿಲ್ ಅಂಚಾದು ಪೂರ ಅಲ್ಪ ದೀತೆ ಆ್ಯಂಡ್ ಪ್ರಿಪ್ರೇಷನ್ ಸ್ಟಾರ್ಟ್ ಆಂಡು ಇತ್ತೆ ಯಾನ್ ರೆಸಿಪಿ ತೊಚ್ಪಾವ್ಜಿ ಮೇಲು ಡಿಂಚನೆ ತೊಚ್ಪಾಯೆ ರೆಡಿ ಆವೊಂದುಂಡು ಇತ್ತೆ ಆ್ಯಂಡ್ ಸದ್ಯ ಕೊತ್ತಂಬರಿ ಸೊಪ್ಪು ಮೂರೊಂದುಲ್ಲೆ ಬನಲೆಗ್ ಕೆಲವೊಂಜಿ ಆತ ಐಟಮ್ಸ್ ಪಾಡ್ದು ಮಲ್ತೊಂದುಲ್ಲೆ ಗಡಿ ನನ್ನ ಹಸ್ಬೆಂಡಿಗೆ ಫೋನ್ ಮಲ್ತೊಂದುಲ್ಲೆ ದಾಯಪಂಡ ಆರೊಂಜಿ ಎಕ್ಸ್ಪರ್ಟ್ ಕುಕ್ ಅನ್ ಪನೊಲಿ ಆರ್ ಅಟಿಲ್ ಶೋಕ್ ಮಲ್ವೇರೆ ಐಗೋಸ್ಕರ ಐರೆಗ್ ಫೋನ್ ಮಲ್ತದ್ದು ದಾದ ಮಾತ ಪಾಡೋಡು ಎಂಚ ಮಾತ ಪಾಡೋಡು ಏಪ ಮಾತ ಪಾಡೋಡು ಅಂಚ ಪೂರ ಹೊರ ಕಾರುಡ್ ಕುಲನ್ ಬನ್ನಾಗ ಕೇಂದೆ ಮಟನ್ ಪತೊಂದು ಬನ್ನಾಗ ದಾದ ಪಾಡೋಡು ಡಿಯರ್ ನೆಕ್ ಅಂದ ಆರ್ ಪಂದಿತ್ತೇರು ಬಟ್ ಆಂಡಲ ಪಿರೋರ ಕನ್ಫರ್ಮ್ ಮಲ್ಪರೆಗೂ ಪಿರ ಒಂಜಿ ಸಲ ಪೂರ ಕಾಲ್ ಮಲ್ತದ್ದು ಯಾನ್ ಎರಡಕ್ಕೆ ಏನೊಂದಿತ್ತೆ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪೂರ 3 ದಾಂಡ್ ಒಂದು ಲಾಸ್ಟ್ ಪಾಡರೆ ಬೊಕ್ಕದಾದ ಪಂಡ ಪೆಪ್ಪರ್ ಮಂತೊಂದುಲ್ಲ ಆ್ಯಕ್ಚುಲಿ ಮಟನ್ ಪೆಪ್ಪರ್ ಎಕ್ಸಾಕ್ಟ್ಲಿ ಇಂಚೆನೆ ಮಲ್ತೊಂದುಲ್ಲ ಎಂದು ಅಂಚ ಪೂರ ಯಾನ್ ದಾಲ ಪನ್ಪುಜಿ ಬಟ್ ಮೇಲಿಡ್ ತೂ ಇರತ್ತ ಪೆಪ್ಪರ್ ಪೌಡರ್ ಮಲ್ಪೊಡು ಫ್ರೆಶ್ ಅದು ಗ್ರೈಂಡ್ ಮಲ್ತದಿನ ಪೆಪ್ಪರ್ ಪಾಂಡ ಮಸ್ತ್ ಟೇಸ್ಟಿ ಆದುಪ್ಪುನು ಸೊ ಐ ಆಮ್ ಡೂಯಿಂಗ್ ಇಟ್. ಓಕೆ ಮಟನ್ ಬೇಯೋನುಂಡು ದಾಲೆ ದೀದು ಬುಡಿಯ ಏನಿಲ್ಲ ದಾಯಪಣ್ಣ ಇಂಕಿತ್ತೆ ಶೆಕೆ ಅವನು ಗೊತ್ತುಂಡೆ ಗ್ಯಾಸ್ ಎದುರು ಒಂಜಿ ಉಂತಾರೆ ಆಪುಜಿ ಬರ್ಸ ಉಪ್ಪಡು ದಾಲ ಉಪ್ಪಡು ತೂತ ಎದುರು ಉಂತುನಾಗ ಇಂಚೆನೆ ಅಂತ ತೋಜ ಏನಿಕಲ್ಲಿಗೆ ಬಲ್ಪುಂಡು ಅಂಚ ಮಟನ್ ಬೇಯ್ದು ದಾಲ್ ಪೂರ ಆನಾಗೆ ಅನ್ನರ ಪಕ್ಕ ಮುಲ್ಪೂರ ಕ್ಲೀನ್ ಮಲ್ತದೆ ಎನ್ನ ಎಂಕಲ್ನ ಒಂಜಿ ರೂಮು ಸೆಟ್ ಮಲ್ಪರೆ ಗುಂಡು ಐಗೋಸ್ಕರ ಅವೇನು ಬೇಗ ಸೆಟ್ ಮಲ್ತದ್ದು ರೂಮ್ ಮಾತ ಪೋನಾಗ ಬೇಯ್ದು ಪುಜಿ ಮಟನ್ ಯಾನ್ ಕುಕ್ಕರ್ ಹಿಡ್ದೀಜಿ ಅವು ಬನ್ನೂರು ಕುರಿ ಅವೇ ಸಾಫ್ಟ್ ಉಂಡು ಕುಕ್ಕರ್ ಹಿಡ್ದಿನ ನನ್ನೆಲ್ಲ ಒಂಜಿ ಆತು ಬೇಯ್ದು ಮೊಕ್ಕಲೆಗೆ ಇಷ್ಟ ಆಪುಜಿ ಮಸ್ತ್ ಬೇಯ್ನ ಮಟನ್ ಅಂಚಾದು ಯಾನು ಇಂಚ ತೋಪುಡದಿಯೇ ರುಚಿಲ ಜಾಸ್ತಿ ಆಪುನತ್ತೆ ಐಗೋಸ್ಕರ ಲೈಟ್ ಆಫ್ ಆನ್ ಆಂಡತ್ತೆ ಕರೆಂಟ್ದು ಅದನ್ನ ಪ್ರಾಬ್ಲಮ್ ಅಂಚ ಇತ್ತೆ ಬೇಗ ಬೈದೆ ರೂಮ್ನ ಮಿನಿ ಅವಸ್ಥೆ ತು ಎರಡ ಬಲ್ಫರ್ ಇಟ್ಟು ಸೋ ಗಲೀಜು ಪೂರ ಸೆಟ್ ಮಲ್ಪೋಡು ಸೆಟ್ ಇತ್ತೆ ಆ್ಯನ್ ಕಿಚನ್ ಡೇ ಉಂತುಂಡ ಆಪುಜಿ 11:30 ಆತುಂಡು ಟೈಮ್ ಗೊತ್ತುಂಡೆ ಈತ್ ಲೇಟ್ ಏಪಲ ಆತಿಜಿ ಎಂಕುಲು ಮಾರ್ಕೆಟಿಗೆ ಪೋದು ಮಟನ್ ಕೆಲವೊಂಜಿ ಟೊಮೆಟೊ ಈರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಮುಂಚೆ ಅವು ಪೂರ ಇತ್ತು ಅಂಚದ ಅವು ಪೂರ ಪತ್ತೊಂದು ಬನ್ನಾಗ ಲೇಟ್ ಆಂಡ್ ಎಂಕುಲು ಪೋಯ್ನೇ 10 ಗದಾದನ ಪೂರ ಪತ್ತೊಂದು ಬನ್ನಾಗ 10:30 ಆಂಡ್ ಅಂಚಾದ ಅಟ್ಟಿಲ್ ಪೂರ ಲೇಟ್ ಅಂಚ ಐತೆ ಬೇಯ್ನಾಗ ಯಾನ್ ಪಾತೆರ್ನ ಬಿಡ್ದು ಬೇಗ ಸೆಟ್ಟಿಂಗ್ ಮಲ್ತು ಬಿಡ್ಪೆ ಯಾನ್ ಸತ್ಯ ಬನ್ಪೆ ಹೆಂಗೆ ಮಲ್ಪರೆ ಬರ್ಪುಜಿ ಬಟ್ ಟ್ರೈಯಿಂಗ್ ಅಂಚಾತು ಮಲ್ಪರೆ ಹೆಂಗೆ ಅವಕಾಶ ತಿಕ್ಕದು ಜಿ ಅಂಚಾದು ಪಂಡ ಜಾಸ್ತಿ ನಾನ್ ವೆಜ್ ಐಟಮ್ಸ್ ಮಮ್ಮಿನೇ ಮಲ್ಪುನಾರಿಗೆ ಬೋಡಿತಿನ ಹೆಲ್ಪ್ ಯಾನ್ ಮಲ್ಪೆ ಆರೇ ಮಲ್ಪೇರಿ ನೀ ಆಪ್ಷನ್ ಇಜ್ಜಿ ಆರಿಗೆ ಒಂಜಿ ಫಂಕ್ಷನ್ಗೆ ಪೋರೈತು ಐಗೋಸ್ಕರ ಮೇರ್ಲ ಇತ್ತು ಜೇರು ಅಂಚಾದ ಎನ್ನ ಹಸ್ಬೆಂಡ್ರಿಗೆ ಫೋನ್ ಮಲ್ತದು ಒಂಜಿ 2 ಸಲ ಕೇಣೆ ನನಗೇನುಜಿ ಅಂಚ ಹೊರ ಕಾಲ್ ಮಲ್ತೆ ದೆರ್ತು ಜೇರು ಪಿರ ಎಂಕ್ ಕಾಲ್ ಬನ್ನಾಗ ಎಂಕ್ ಕೇಂಜಿ ಬೊಕ್ಕ ಯಾನೇ ಕಾಲ್ ಮಂತ್ ಕೇಂಡೆ ಮೇಲ್ ಪಂಡೇರು ಸಮ್ ಹಾಫ್ ಮಲ್ತೊಂದುಲ್ಲೆ ಟೇಸ್ಟ್ ಯಾಂಡ ಯಾವ ಪ್ಲೀಸ್ ಗಾಡ್ ಕೇನ್ ಹೊಡಿ ಅಂದೆ ಎರಡು ರೂಮ್ ಸೆಟ್ ಆತಜಿ ನಾನಲ್ಲ ಬಟ್ ಬೆಡ್ ಸೆಟ್ ಆಂಡ ಅವೇ ಬೆಡ್ ಸೆಟ್ ಆದ ಆಂಡ ಇಂಚಿ ಮಿರರ್ ಸ್ಟ್ಯಾಂಡ್ ಪೂರ ಸರಿ ಮಲ್ಪೋಡು ಅಂಡದಾದ ಗೊತ್ತುಂಡೆ ಯಾನವರ ಮಟನ್ದು ಇದು ಬೈದೆದ್ದು ನೀರು ಉಂಡಾಯ್ತು ತೋಪುಡು ಆಂಡಲ್ಲಿ ಎಂಕ ಪೋಡಿಗೆ ಇಂಕೊಂಚು ಮೋನೆಗೆ ತಾಗದು ಉಣ್ಕೊಡೆ ಒಲ್ಲೊಂಜಿ ಕುಂಟು ದಿಯರ ಇತ್ತು ನೈಗೋಸ್ಕರ ಮತ್ತೆ ಚಂಡಿ ಕುಂಟು ಪೂರ ಅಲ್ಪ ಉಂಡಾವೆ ಓಲ್ದಿಪ್ಪುನದೇನು ಓಕೆ ದಾದ ಪಂಡ ಮೋನೆಗೆ ಎಂಕೊಂಚಿ ತಾಗದುಂಡು ಮಟನ್ ಫಸ್ಟ್ ತೂಕಬೇಕು ಅಲ್ಪ ಪಾತೆರು ನೀರು ಪೂರ ಉಂಡಾಯ್ತು ಮೂಲು ನಿಕಲೆಗೆ ಒಂಚಿ ರೆಡ್ ತೋಜು ಮೂಲು ನನ ತೋಜು ಅಂದು ನಿಕಲಿಗೆ ಬೊಲ್ಪುಡು ದಾದ ಪಂಡ ಅವರ ಮಟನ್ ತೂಪೆ ಮೂಲು ತೋಜುಡ ಸರಿ ತೋಜು ನಿಕಲಿಗೆ ಒಡೆ ಅಪ್ಪುಗೆ ಇಡೀ ಜಿಂಜುದು ನೆಂಕ್ ತೋಪೆ ಸರಿ ತೋಜುಜಿ ಮಟನ್ ಸರಿ ತೋಜು ಅಂತ ಇಜ್ಜಿ ಇಡೆ ತಾಗದು ನೆಂಕ್ ಕೋಡೆ ಒಂಜಿ ಡ್ರೆಸ್ ಆಲ್ಟ್ರೇಷನ್ ಕೊರ್ದಿತ್ತೆ ಅವೇನು ಟ್ರಯಲ್ ಮಲ್ತೊಂದಿತ್ತೆ ಯಾನು ಆಯ್ತು ವರ್ಕ್ ಇತ್ತು ಅಂತೆ ಎಂಚ ಆತುಂಡು ಫಿಟ್ಟಿಂಗ್ ಸರಿ ಆತುನ ಅಂತೂನಾಗ ಅವು ಬರ್ತದೆ ನಮ್ಮ ಮೋನೆಗೆ ತಾಗುಂಡು ಓಲ್ಲ ಒಂಥರ ಅಪ್ಪಜಿ ಇಡ್ಡಿ ಕಂಡಿ ಗುಂಡ ಬೇತೆ ದಾಲ ಇಜ್ಜಿ ಐ ಲುಕ್ ಮೋರ್ ಗ್ಲೋಯಿ ಆ್ಯಂಡ್ ಶೈನಿ ಮಾಯ್ಶ್ಚರೈಸರ್ ಪಾಡ್ದೆ ಐ ತೊಟ್ಟು ಬೆಗ್ಗರೆಲ್ಲ ಬೆಗರ್ದೆ
ಅಂಚ ಅಂಚ ಅವು ತಾಗದು ನೆಂಕು ಸರಿ ತಾಗುದು ಇನಿಯೇ ತಾಗೋಡ ಯಾನೇನು ದಾಯಪಣ ಇನಿ ಅಟ್ಲೀಸ್ಟ್ ಎಲ್ಲೇ ತಾಗುನ ಅಡ್ಜಸ್ಟ್ ಮಾಡ್ತಿದ್ದಲ್ಲಿ ಇನ್ನು ಇಂಪಾರ್ಟೆಂಟ್ ಡೇಗೆ ತಾಗುದುಂಡು ಓಕೆ ಬೊಕ್ಕದಾದ ಯಾನಿತ ಪಿರಾ ರೂಮ್ಗೆ ಪೋಡು ದಾಯಪಣ್ಣ ಮಿರರ್ ಸ್ಟ್ಯಾಂಡ್ ಮಾತ್ರ ಸೆಟ್ ಮಲ್ದಿಜಿ ಮಟನ್ ಬೇಯೊಂದುಂಡು ನೀರು ಆಜದು ಅಡಿ ಪತ್ತುಂಡ ಫ್ಲಾಪ್ ಆಪೆ ಅದಕ್ಕೋಸ್ಕರ ಅವರ ಚೆಕ್ ಮಾಡ್ತೀನಿ ಸಾರಿ ಅಲ್ಲಿ ಕತ್ತಲೆ ಸಿಗ್ತಾ ಉಂಟು ಯಾನು ಬೇಲೆಡ್ ಅರ್ಜೆಂಟ್ ಇತ್ತು ನಾನು ಪಾತಿರ್ನಲ್ಲ ಅರ್ಜೆಂಟ್ ಸೇಂಕೊಂಡ್ ಪಾತಿರ್ವೆ ದಾಯಪಣ್ಣ ಗಡಿ ಬಿಡಿ ಟುಪ್ವೇತೆ ಸೊ ಅಡ್ಜಸ್ಟ್ ಮಂತೊಲ್ಲೆ ಏನು ಮಸ್ತ್ ಗಡಿ ಬಿಡಿಟ್ಟುಲ್ಲೆ ಅಂಚದು ಬೊಕ್ಕ ಎನ್ನ ಒಂಜಿ ಹಟ್ಟದಾದ ಪಂಡ ಟೈಮ್ ಕರೆಕ್ಟ್ ಆದ ಹೆಂಗೆ ಬೇಲೆ ಆವಡು 1 ಗಂಟೆಗೆ ಪಂಡ 1 ಗಂಟೆದೊಲೆ ಆವಡು ಯಾನು ಏತು ಬೇಗ ಸ್ಟಾರ್ಟ್ ಮಲ್ತೆ ಬೇಲೆ ಲೇಟ್ ಸ್ಟಾರ್ಟ್ ಮಲ್ತೆ ಅವು ಗೊತ್ತುಚಿ ಟೈಮ್ ಫಿನಿಶ್ ಆವಡು ಅವು ಹಟ್ಟಟ್ಟು ಯಾನು ಬ್ಯಾಡ್ ಹಠನ ಗುಡ್ ಹಠನ ಗೊತ್ತುಚಿ ಎಡ್ಡೆ ಹಠನ ಹಾಳು ಹಠನ ಗೊತ್ತುಚಿ ಬಟ್ ಇತ್ತೆ 1 o'clockದೊಲೆ ಏನ ಕೆಲಸ ಮಾತ ಆವಡು ತನಿಷ್ಲ ಬರ್ಪೇನಿ ಸ್ಯಾಟರ್ಡೆ ಐತೆ 1 o'clock ಬರ್ಪೆ ಆಯ್ದು ಮಾತ ಬೇಲೆ ಫಿನಿಶ್ ಆವಡು ಡೌಟ್ ಉಂಡು ಒಂಚೂರು ಬಟ್ ಐ ಟ್ರೈ ಮೈ ಬೆಸ್ಟ್ ಟು ಕಂಪ್ಲೀಟ್ 1 o'clockದೊಲ ಏನೋ ಬೇಲೆ ನಾನು ಟವಲ್ ಪೂರ ಮುಲ್ಪ ಪಾಡ್ವೆ ಚಂಡಿ ಉಂಡು ಒಂದು ತನಿಷ್ನ ಬಾತ್ರೂಮ್ ಮುಲ್ಪ ಪಾಡ್ವೆ ಎತ್ತೆ ನುಂಗರೆ ಓಕೆ ನಾ ದಾಲ ಅಂಡು ಆಲ್ಮೋಸ್ಟ್ ಇತ್ತೆ ಉಪ್ಪು ಪಾಡಿನ ಮಾತ್ರ ನಾನು ಒಂಜಿ 2 ನಿಮಿಷ ಕೊದ್ದಿಂಡ ಅಡೆಗಾಣು ಇನ್ನು ದಾಲಿಗೆ ನಾನು ಒಗ್ಗರಣೆ ಕೊಟ್ಪುಜಿ ದಾಯಪಣ್ಣ ಮಟನ್ ಮಲ್ದೈತೆ ಇಟ್ ಆಲ್ರೆಡಿ ಒಂತೆ ಫ್ಯಾಟ್ ಉಪ್ಪುದು ಏಕೆ ಎಣ್ಣೆ ತುಪ್ಪ ಪೂರ ಪಾಡ್ದೆ ಅಂಚಂದ 5 ಕಿಲೋ ಒಗ್ಗರಣೆ ಕೊಟ್ಟು ಗೊರ್ಚಿ ಅಂದು ಎಂಕು ಯೂಸ್ ಮಾಡ್ತೀನಿ ಕೊಕೊನೆಟ್ ಆಯಿಲ್ ಕೊಲೆಸ್ಟ್ರಾಲ್ ಪೂರ ಇಂಚದ ಎಂಗೋಸ್ಕರ ಆಂಡಲ ಗೊರ್ಚಿ ಎಂದು ಒಗ್ಗರಣೆ ಖಾಲಿ ಕೊತ್ತಂಬರಿ ಸೊಪ್ಪು ಯಾವ ಉಂಟು ಒಂಚೂರು ಉಪ್ಪು ಪಾಡಿನ ಮಾತ್ರ ದಾಲ ಅಂಡು ನನ್ನ ಮಟನ್ ಲೆಕ್ಕ ಒಂಚು ಜಾಸ್ತಿ ಪಡ 5-10 ಮಿನಿಟ್ಸ್ ಹಾಕೋದು ಪೌಡರಲ್ಲಿ ಪಾಡೋದಿಲ್ಲ ಅದು ಪಾದದ ಗೊಚ್ಚ ಯಾನ್ ಸತ್ಯ ಬನ್ನೋದಿಲ್ಲ ನಮ್ಮನ್ ಮಾತ ಯಾನ್ ಪ್ರೇಮ್ ಅನ್ಸೋದಿಲ್ಲ ಪ್ಲೀಸ್ ಅಮ್ಮ ಇನಿ ಮಲ್ತಿನ ಅಟ್ಟಿಲ್ ಎಡ್ಡೆ ಅವಡು ಪ್ಲೀಸ್ ಅವಿನ ಹಾಡ್ಮನ್ ಪುಚ್ಚಿ ಟೇಸ್ಟಿ ಅವಡು ಖುಷಿ ಅವಡು ಮಾತಿರಲಿಲ್ಲ ಅಪ್ಪಗ ನಮಕ್ಲು ಒಂದು ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕುಡು ದಾದಾಂಡಲ ಮಿನಿ ಪಂಡ ಅಪ್ಪಗ ಬೇಜಾರಪ್ಪ ನಮ್ಮ ಐ ಕಾತ್ ಎಫರ್ಟ್ ಪಾಡ್ದಿತ್ತು ಅತ್ತೆ ಅಂಶ ಒಂದು ದಾಯಿ ಐತೆ ಎಕ್ಸೈಟ್ಮೆಂಟ್ ಪಂಡ ನಾನ್ ವೆಜ್ ಯಾನ್ ಪ್ರಿಪೇರೇ ಮಲ್ಪುಜಿ ಯಾನ್ ಪಂಡ ಇರ್ತೇನೆ ಕಲೆಗೆ ಮಮ್ಮಿನೇ ಜಾಸ್ತಿ ಮಲ್ಪುನ ಅಂಚ ಅದು ಯಾನ್ ಏಪಾಂಡಲ ಮಲ್ಪುನಾಗ ನಾನ್ ವೆಜ್ ಮಟನ್ ಬೇತೆ ಜಾಸ್ತಿ ಕಾಸು ಕೊಡ್ದಪ್ಪ ಏನಾರ್ದವು ಹಾಳಾವರೆ ಬಲ್ಲಿ ನೀನು ಆಪ್ಷನ್ ಇಚ್ಚಿ ಯಾನೇ ಮಲ್ಕೊಡೋದು ಅದಕ್ಕೋಸ್ಕರ ಮಲ್ತೊಂದಿಲ್ಲ ಪೌಡರ್ ಪಾಡ್ದ ಒಂದು ಜಾಸ್ತಿ ಹಾಪುನ ಪೌಡರ್ ಅಂದೆಲ್ಲ ಹೋಗಿ ಅವನದು ಖಾರ ಮಿನಿ ಆಂಡ ಮಸ್ತ್ ಕಲ್ಪುನ ಲೆಕ್ಕ ಖಾರ ತಿಂಪೇದ ಆಂಡ ಓವರ್ ಆದ ಅವರೇ ಬಲ್ಲಿ ಎನ್ನ ಸ್ಪೈಸ್ ಲೆವೆಲ್ ಹೈ ಉಂಡು ಬಟ್ ಇಲ್ಲದಕ್ಕಲ್ಲಿ ನಾತಿಚ್ಚಿ ಅಕ್ಕು ಲಿಮಿಟೆಡ್ ಖಾರ ತಿಂಪುನು ಹೆಂಗೇತು ಮಾಡಲ್ಲ ನಡು ಇಲ್ಲದಕ್ಕಲ್ಲ ಮೈಂಡ್ ಹಿಡ್ದಿದ್ದು ಮಲ್ಕೊಡೋದು ಸೊ ಪೌಡರ್ ಪಾಡ್ದಲ್ಪೆ ಲಾಸ್ಟ್ ಲಿಂಬು ಕೂಟರೆ ಅರ್ಧ ಲಿಂಬುಲದಿತ್ತೆ ಎನ್ನ ಪ್ರಿಪ್ರೇಷನ್ ಅಂತ ತೊಚ್ಪಾಯ್ಜಿ ದಯಪಣೆ ಅಂದಲ್ಲ ಆತ ಎಕ್ಸ್ಪರ್ಟ್ ಅದು ಬಟ್ ಟೇಸ್ಟಿ ಮಲ್ಪೆ ತಿನ್ನೋದಿನ ಲೆಕ್ಕ ಮಲ್ಪುಜಿ ಒಂಚೂರ ವಾಟ್ ಇಸ್ ದಿಸ್ ಅಂಶ ಕಕ್ಕುನ ಲೆಕ್ಕ ಪೂರ ಮಲ್ಪುಜಿ ಬಟ್ ಒಂಚೂರು ಮಾಸ್ಟರ್ ಶೆಫ್ ಮಲ್ತಿನ ಲೆಕ್ಕ ಆವಡೋದು ಎನ್ನ ಆಸೆ ಐ ಡೋಂಟ್ ನೋ ಎಂತ ಆಗ್ತದೆ ಅಂತ ನಾನು ಹೇಳ್ತೀನಿ ಆಯ್ತಾ ಈ ವಿಡಿಯೋದಲ್ಲಿ ಹೇಳ್ಬೋದು ಇಲ್ಲ ನೆಕ್ಸ್ಟ್ ವಿಡಿಯೋದಲ್ಲಿ ಪಾಡೋಂದಿಲ್ಲ ಪೌಡರ್ ಮಾತಾ ಪಾಡಿಯೇ ತೋಪುದ ಸೈಜ್ ತೂಡ ಮಟನ್ ನೀತು ನನ್ನ ತೂಡ ಗೊತ್ತಾವ್ ನಿಜ ಪೂರ ಪೌಡರ್ ಪಾಡಿಯೇ ಮಾತ್ರ ಪೆಪ್ಪರ್ ಪೌಡರ್ ಮಂತ್ ಪಾಂಡ ಟೇಸ್ಟ್ ಜಾಸ್ತಿ ಮಲ್ಲ ಎಕ್ಸ್ಪರ್ಟ್ ಬಂದು ಪುನಃ ತಿಳಿದ ಬಗ್ಗೆ ಯಾನ್ ಮೂಲ್ದು ಇದು ಪಾತಿರೋಲಿ ಕ್ಯಾಮರಾ ಬಟ್ ಇನ್ ಕಲ್ಪ ಗ್ಯಾಸ್ ಸ್ವಲ್ಪ ಪೋಡ್ಗೆ ಹಾಪುನ ಒಂಚೂರು ದೂರದ ಇದು ಇಂಚಿದ್ದು ಪಾತೇನು ಅಲ್ಪದಿಂದ ತೂಕು ಕೈತಲ್ಲಿ ಉಂಡತೆ ಬ್ಲಾಸ್ಟ್ ಹಾಪುಂಗ್ಯತೆ ಮೊಬೈಲ್ ಅದಕ್ಕೋಸ್ಕರ ಏನೊಂದು ಮಲ್ಫೆ ಬೊಕ್ಕ ಪಾತಿರ್ವೆ ಓಕೆ ಯಾನ್ ಆ್ಯಕ್ಚುಲಿ ಅರ್ಥೊಂದುಲ್ಲ ಅವೇ ಬಟ್ ಹೆಂಗೆ ಪೂರ ಖುಷಿನ್ ತೂವರೆ ಉಂಡು ಅವೇನು ತೂಕ ನಮ್ಮ ಓಯ್ ಅಕ್ಕ ಖುಷಿ ಅಕ್ಕ ಖುಷಿ ತುಲೆ ನೇತ ಮೋನೆ ತುಲೆ ಏತು ಪೊರ್ಲುದ ಮೋನೆ ಆಯ್ತು ಇಷ್ಟದ ಜಾಗ ಪಾಪಯ್ಯ ಬರ್ಸ ಉಂಟುಡು ಅಂದ್ಬಿಡ್ತೆ ಪಿರ ಬರ್ಪು ಲೆಕ್ಕ ಉಂಡು ಬರ್ಸ ಆಯ್ ಕಲ್ಪ ಕುಲ್ಲರೆ ಮಸ್ತ್ ಇಷ್ಟ ಕೇರಜ್ಜಿ ಅಲ್ಲೆತ್ತು ಅಲ್ಪ ಕುಲ್ಲುಂಡ ಯಾನಕ್ಕೆ ಇಡೀ ದಿನ ತೂಪೆ ವನಸ್ ಮಾತ ಪಾಡ್ವೆ ಅಂಡ ಏನಾಡ್ದು ಜಾಸ್ತಿನೇ ಕಾರ್ ಪಂಡನೇ ಇಷ್ಟ ಮಸ್ತ್ ಚೀಟಿಂಗ್ ಉಂಡು ಏನನ್ ಗೆನ್ಪುನಲ್ಲಿ ಇಜ್ಜುಂದು Stupid dog. ಖುಷಿ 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 ಏರ್ ಬತ್ತೇರ್ ಪುಟ ಅಂಚೆ ಒಂಚು ತೂಪು ನಾನು ಮೂಲುಲ್ಲೆ ಪಡ್ ಆಯ್ತಾ ಅತ್ತೆಗೆ ಪರಿಮಳ ಬರ್ಪುಡ ಮಟ್ಟಂದ ಆಯ್ತಾ ಮೂಕುತುಲ ಗ್ಯಾಪು ಪರಿಮಳ ಬರೋಂದುಂಡ ಅದನ ಒಂಜಿ ಯಮ್ಮಿದ ಓಕೆ ಬಾಯ್ ಬಾಯ್ ಅಯ್ಯಯ್ಯೋ ಆಮಸುಂಟು ತುನಗ ಬಾಕಿಲ್ ಮುಚ್ಚರೆ ಮನಸ್ಸೇ ಬರೋದಿಲ್ಲ ಬಾಯ್ ಖುಷಿ
ಪಿರ ತೂಕ ದಾದ ಮಾತು ಯಾವ ಜೈದುಂಡು ಆರಾಮತ್ ಓ ಗಾಡ್ ಸತ್ಯ ತುಲೆ ಮೈಪು ಮೂಲೆ ಉಂಡು ವಿಷಯ ದಾದ ಪಂಡ ಏನು ಬಾಕಿ ಪಾಡಿನಿ ಬರ್ಸ ಸತ್ಯ ಬತ್ತಿನೇಲ ಹೆಂಗೆ ಗೊತ್ತಿತ್ತು ಬರ್ಪು ಲೆಕ್ಕನೇ ಇತ್ತು ಬರ್ಸ ಪಾಪಯ ಬೇಜಾರ ಅಣ್ಣಕ್ಕೆ ಆಯ್ತ ಜಾಗಡ ಕುಲ್ಲರನೇ ಇಜ್ಜಿ ಶೇ ಖುಷಿ ಚಂಡಿಯ వచ్చి ಶಾಲೆದ ಜೋಕುಲ್ ಶನಿವಾರ ಬೇಗ ಇಲ್ಲಕ್ಕೆ ಹೋಗಿಲ್ಲ ಮಳೆ ಓಕೆ ಬೇಲೆ ಮಾತಾಡು ಟೈಮ್ ಐತೆ ಗೊತ್ತುಂಡೆ 1:10 ತನಿಷ್ ಆ್ಯಕ್ಚುಲಿ 1 o'clock ಬರ್ಪೆ ಬಟ್ ಇನ್ನು ನನ್ನೆಲ್ಲ ಬೈದುಜೆ ಕೆಲವರ ಸ್ಯಾಟರ್ಡೇ ಲೇಟ್ ಹಾಕೊಂಡು ದಾಯ್ಪಂಡ ಬ್ಲಾಕ್ ತಿಕ್ಕೊಂಡು ಸ್ಯಾಟರ್ಡೇ ಮಸ್ತ್ ಬ್ಲಾಕ್ ತಿಕ್ಕೊಂಡು ಅಂಚ ಕೆಲವೊಂಜಿ ಸ್ಯಾಟರ್ಡೇಸ್ ಆಯೆ 1 o'clock ಕ್ರಾಸ್ ಆಂಡು ಪಂಡ 1:15 1:20 ಬಟ್ 1:30 ದೊಲೈ ಬರ್ಪೆ ಲಾಸ್ಟ್ ಇಯರ್ 1:40 ಆದಿತ್ತು ಬಂದಾಗ 40 minutes ಲೇಟ್ ಫುಲ್ ಟೆನ್ಷನ್ ಆದಿತ್ತು ದಾನೆ ಬಾಲಿ ನನ್ನೆಲ್ಲ ಬೈದುಜಿ ಬಸ್ ಮಿನಿ ಹಾಳಾಂಡ ದದಾಂಡಲ ಆಂಡ ಪೋಡ್ಗೆ ಸ್ಟಾರ್ಟ್ ಆಂಡು ಬೊಕ್ಕ ಗ್ರೂಪ್ ಗೊತ್ತಾಂಡು ಮೆಸೇಜ್ ಮಲ್ತಕ್ಕೆ ಏನಾಗ ಮಸ್ತ್ ಬ್ಲಾಕ್ ಇತ್ತು ಮಿನಿ ಅಂಚ ಬಸ್ ಲೇಟ್ ಆವು ನಮಗೆ ಇತ್ತೆ ಬತ್ತು ಮುಟ್ಟಿಯೇ ಅಂಚ ಪೂರ ಮೆಸೇಜ್ ತೂನಾಗ ಹಿಂಗೆ ಸಮಾಧಾನ ಆಂಡ ಅಂಚೆನೆ ಜೋಕುಲ್ ಟೈಮ್ ಕರೆಕ್ಟಾಗಿ ಬತ್ತು ಚಿಡ ನಮಗೆ ಪೋಡ್ಗೆ ಆಪುಣತೆ ಇತ್ತೆ ಬರುವೆ ಅಂತೆ ಪೊರ್ತುಡು 10 minutes ಯಾನು 1 ಗಂಟೆದೊಲೆ ಮುಗಿಯಾವಡು ಅಂದೇನೇನಿ ಬಟ್ 10 minutes ಲೇಟ್ ಆಂಡು ಬೇಲೆ ಹಿಂಗೆ ಚೆನ್ನಾಗಿ ಮುಗಿತೆ ಯಾನು ಹೊರರ ಎನ್ನುವೆ ಕಾಣೆ ಲಕ್ಕದ ಬೇಲೆಗೆ ಪೋಪುನಕುಲು ಇಲ್ಲದ ಬೇಲೆ ಮಲ್ತದು ಬೇಲೆಗೆ ಪೋಪಿರತ್ತೆ ಅಬ್ಬಾ ಇದು ಕಷ್ಟ ಆತೆ ಅದು ಬೇಲೆಗೆ ಪೋಪುನಕುಲ ಅದು ಪಡು ಇಲ್ಲಡೆ ಕುಲ್ಲುನಕುಲ ಅದು ಪಡು ಬೇಲೆನೇ ಯಾನೇನು ನಮ್ಮ ಲೇಡೀಸ್ಗೆ ಒಂದೊಂಜಿ ಅಪ್ಪ ಇನ್ನಿತ ಕೆಲಸ ಮುಗಿನಪ್ಪ ನನ್ನ ರೆಸ್ಟ್ ಅಪ್ಪ ಅಂದು ಎನ್ನರೇನೇ ಸಾಧ್ಯ ಇಚ್ಚಿ ದದ ಹಾಂಡಲ ಒಂಜಿ ಬೇಲೆ ಬರೋಂದೇ ಎಪ್ಪುನು ಎಂಕುಲ್ ಮಲ್ತೊಂದೇ ಎಪ್ಪ ಸೊ ಅಂಚ ಅದು ನಮ್ಮ ಮಾತ ಇಲ್ಲಡುಪ್ಪುನ ಲೇಡೀಸ್ ಆದುಪಡು ಬೇಲೆಗೆ ಪೋಪುನ ಲೇಡೀಸ್ನ ಕುಲ ಆದುಪಡು ಏರಿಗ್ಲ ಪೊಣ್ಣುಲೆಗೆ ಒಂಜಿ ಏಪಲ ಒಂಜಿ ಸ್ಪೆಷಲ್ ರೆಸ್ಪೆಕ್ಟ್ ಕೊರಡಕ್ಕಲಿಗೆ ದಯಪಂಡ ಅಕುಲು ಆ ಒಂಜಿ ಸ್ವಾರ್ಥ ಇಜ್ಜಂದಿನ ಬೇಲೆ ಅಕ್ಕಲ್ನ ಸ್ವಾರ್ಥ ಇಜ್ಜಂದೆ ಬೇಲೆ ಮಲ್ತೊಂದೇ ಫೇರು ಸೊ ಇತ್ತೆ ಅಂಚ ಏನ ಫ್ರೆಂಡ್ಸ್ ಕೆಲವುದಕ್ಕೂ ಬೇಲೆಗೆ ಪೋಪುನಕುಲು ಪನ್ಪೇರು ಬೇಲೆ ಮಲ್ತದು ಅಲ್ಪ ಪೋದು ಬೇಲೆ ಮಂತದು ಆಫೀಸ್ದ ಪೂರ ಕೆಲಸ ಮುಗೀತದು ಇಲ್ಲಾಗ ಬತ್ತದು ಪಿರ ಇಲ್ಲಾಗ ಬಂದಾಗಲ್ಲ ರೆಸ್ಟ್ ಇಜ್ಜಿ ಪಿರ ಇಲ್ಲಾಡ್ಲ ಬೇಲೆ ಮಲ್ಪೋಡು ಫುಲ್ ಡೇ ಏತು ಬ್ಯುಸಿ ಉಪ್ಪ ಪಂಡ ನಮಕ್ ಏತು ಸ್ಟ್ರೆಸ್ ಉಪ್ಪುನ್ ಪಂಡ ಅಂಚ ಅದು ನಮಕೊಂಜಿ ಸ್ಯಾಟರ್ಡೇ ಸಂಡೇ ತಿಕ್ಕನಾಗ ಇಂಕು ಲೈಫನ್ ಎಂಜಾಯ್ ಮಲ್ಪ ಮಸ್ತ್ ಅಂದು ಇಂಚ ನಾರ್ಮಲ್ ಅದು ನಮಕ್ ತೂನಾಗ ಅಕ್ಕಲೇನು ದೂರಡ್ದು ಇಂಚನೆ ತೂನಾಗ ನಮ್ಮ ಜಡ್ಜ್ ಮಲ್ತು ಬುಟ್ಪ ಇದ್ದಾದ ಪಂಡ ಇಂಚಿನ ಲೈಫ್ ಅಪ್ಪ ಮುಕ್ಕುಲ್ ಸ್ಯಾಟರ್ಡೇ ಸಂಡೇ ಆಂಡ ಪೂರ ತಿರ್ಗುವೆರು ಲೈಫ್ ಎಂಜಾಯ್ ಮಲ್ಪೇರು ಅಥವಾ ಪರ್ಪೇರ್ಲ ಅಂಚ ಪೂರ ಎನ್ನುವ ಬಟ್ ಅಕ್ಕಲ್ನೊಟ್ಟು ಕುಲ್ಲುದು ಅಕ್ಕಲ್ನ ಇನ್ನರ್ ಫೀಲಿಂಗ್ಸನ್ನು ಕೇನಾಗ ಉಂಡತೆ ಅಕ್ಕಲು ಪನ್ಪುನ ಸತ್ಯ ಅಂದ ಅಪ್ಪನ ದಾಯಪಂಡ ಅಕ್ಕಲು ಇಲ್ಲಾಡ್ಲ ಬೇಲೆ ಮಂತದು ಪಿದಾಯ್ ಪೋದುಲ ಬೇಲೆ ಮಂತದು ಜೋಕುಲು ಇತ್ತಂಡ ಒಂಜಿ ರಡ್ಡು ಅಂಚಪುರ ಜೋಕುಲು ಇತ್ತಂಡ ಆ ಜೋಕುಲಿಂತು ಒಂದು ಆ ಎಜುಕೇಷನ್ ಅಕ್ಕಲ್ನ ಪಿರಾವ್ದು ಐತ ಎಜುಕೇಷನ್ದ ಪಿರಾವ್ದು ಅಕ್ಕಲ್ನ ಹೋಮ್ ವರ್ಕ್ ಅಕ್ಕಲ್ನ ಓದಪ್ಪ ಅವನ ಬೊಕ್ಕ ಬೇತೆ ಕ್ಲಾಸಸ್ಗೆ ಪೂರ ಪಾಡ್ದುಪ್ಪೇರು ಕೆಲವರು ಡ್ಯಾನ್ಸ್ ಕ್ಲಾಸ್ ಔಟ್ ಕ್ಲಾಸ್ ಒಂದು ಕ್ಲಾಸ್ ಅಂದು ಕರಾಟೆಗೆ ಅಂಚ ಇಂಚ ಐಕ್ಲ ಪಾಡ್ದುಪ್ಪೇರು ಅಡೆ ಪಿಕಪ್ ಆ್ಯಂಡ್ ಡ್ರಾಪ್ ಅಂಚ ಪೂರ ಮಲ್ತದ ಅಕ್ಕುಲು ಇಡೀ ದಿನ ಏತು ಬ್ಯುಸಿ ಉಪ್ಪೇರು ಪಂಡ ಸ್ಯಾಟರ್ಡೇಲ ಹತ್ತು ಒಂಜಿ ಸಂಡೇ ತಿಕ್ಕನಾಗ ಅಕ್ಕಲಿಗ ಒಂಜಿ ಅಕ್ಕುಲು ಪನ್ಪೇರು ವಾರಡು ಒಂಜಿ ದಿನ ಅಂಡಲ ಆ ಸ್ಟ್ರೆಸ್ ನಮ್ಮ ಪಿದಾಯ್ ಪಾಡ್ರೆ ಎಂಕಲ್ನ ಲೈಫ್ನ ಎಂಜಾಯ್ ಮಲ್ತಿರ್ಜನೆ ಎಂಕುಲು ಬದುಕದಿಲ್ಲ ದಾಲ ಪ್ರಯೋಜನ ಇಜ್ಜಿ ಸೊ ಅಂಚ ಅದು ವಾರಗೆ ಒಂಜಿ ದಿನ ಎಂಕ್ ಒಂದು ಯಾನ್ ಟೈಮ್ ದೀಪೆ ಬಾಕಿದ ದಿನ ಯಾನು ಏತು ಸ್ಟ್ರೆಸ್ ಆಂಡಲ್ಲ ಆ ಬೇಲೆನ್ ಪೂರ ಮಲ್ಪೆ ಬಟ್ ಒನ್ ಡೇ ಎಂಕ್ ಒಂದು ಬೋಡು ಅಂತ ಪನ್ನಾಗ ಅವಳ ಕರೆಕ್ಟ್ ಅಂತ ತೋಜುಡು ಮೇಲ್ಡ್ ಅಕ್ಕಲ್ನ ಲೈಫ್ ಸ್ಟೈಲ್ ತೂನಾಗ ದಿಸ್ ಇಸ್ ನಾಟ್ ಗುಡ್ ಅಂತ ಫೀಲ್ ಆಂಡಲ್ಲ ಬಟ್ ಅಕ್ಕಲ್ನೊಟ್ಟು ಕುಲ್ದು ಪಾತಿರ್ನಾಗ ಅಕ್ಕಲ್ನ ಇನ್ನರ್ ಫೀಲಿಂಗ್ಸ್ಗೆ ಏನಾಗ ಅಕ್ಕಲ್ ಪನ್ಯ ಸತ್ಯ ಅಂತ ತೋಜುಡು ಅಕ್ಕಲ್ನಾತೆಗೆ ಬುಡೋಡು ಲೆಟ್ ದೆಮ್ ಎಂಜಾಯ್ ಅಂದೆಲ್ಲ ಫೀಲ್ ಆಪುನು ಸೊ ಏರ್ ಮಾತ ಇಲ್ಲಡ್ ಕುಲ್ದುಪ್ಪಲೆ ಹೌಸ್ ವೈಫ್ ಆದುಪ್ಪಲೆ ಅಥವಾ ಪಿದಾಯ್ ಪೋದು ಬೆಂದು ಇಲ್ಲಾಗ ಬತ್ತು ಪಿರ ಬೇಲೆ ಮನ್ಪುಲೆ ಈ ಕಲೆಗೆ ಮಾತಾ ಲೇಡೀಸ್ನ ಕಲೆಗ್ಲ ಹ್ಯೂಜ್ ರೆಸ್ಪೆಕ್ಟ್ ಏನೋ ಒಂಜಿ ಹ್ಯೂಜ್ ರೆಸ್ಪೆಕ್ಟ್ ಉಪ್ಪು ಏಪಲ ಯಾನ್ಲ ಪುಣ್ಣು ಅಂದಂತ ಅಂಶಪುರ ಆತು ಯಾನ್ಲ ಒಂಜಿ ಫೀಮೇಲ್ ಅಂಶಪುರ ಆತು ಆಂಡಲ ಯಾನ್ ಮಿನಿ ಮೇಲ್ ಆದಿತ್ತುಂಡ ಆಣ ಆದಿತ್ತುಂಡಲ ಯಾನ್ನ ರೆಸ್ಪೆಕ್ಟ್ ಇಂಚನೆ ಇತ್ತುದು ಮೋಸ್ಟ್ಲಿ ಅಂಚ ಕತೆ ಸೊ ಇನ್ನಿತ ವಿಡಿಯೋ ಐತೆ ಇನ್ನಿತ ದಿನ ಆ್ಯಕ್ಚುಲಿ ಫುಲ್ ಡೇ ಬ್ಯುಸಿ ಆದುಪ್ಪೆ ನಾನು ಹೆಂಗೆ ಖುಷಿ ಆಪುನು ಫುಲ್ ಬ್ಯುಸಿ ಆದಿತ್ತು ನಾನೇ ಲೈಫ್ ಒಂಜಿ ಥರ ಖುಷಿ ಅಂದು ಫೀಲ್ ಆಪುನು ನೀ ಗಡಿಬಿಡಿತ್ತ ದಿನ ಆಂಡಲ್ಲ ಇನ್ನು ಮಟನ್ದ ಕಜುಪು ಎಂಚ ಆಂಡನ್ ಪನ್ಪೆ ಒಂಚೂರು ಟೇಸ್ಟು ಮಸ್ತ್ ಎಡ್ಡೆ ಆಯ್ತು ಹೆಂಗೆ ಮಸ್ತ್ ಖುಷಿ ಆಂಡು ಬಟ್
ನನ್ನ ಹಸ್ಬೆಂಡ್ ಬತ್ತು ತಿಂದು ಪನೋಡು ದಾಯಪಂಡ ಆರೊಂಜಿ ಶೆಫ್ನ ಲೆಕ್ಕ ಮಾಸ್ಟರ್ ಶೆಫ್ನ ಲೆಕ್ಕ ಅಪರೂಪಗೊರ ದದಾಂಡಲ ಫ್ರೀ ಟೈಮ್ ತಿಕ್ಕಿನಾಗ ದದಾಂಡಲ ಮಲ್ಪುಗಾನ್ ಫೀಲ್ ಆಂಡ ಮಲ್ಪೇರತ್ತೆ ಅವು ಮಸ್ತ್ ಟೇಸ್ಟಿ ಯಾವ್ದು ಉಪ್ಪುಂಡು ಯಾಲ ತನಿಷ್ಲ ಫುಲ್ ಖುಷಿಟ್ಟು ತಿನ್ನೊಂದು ತನಿಷ್ ಅಂತೂ ಆರು ಮಲ್ತಿನ ತರಕಾರಿ ಆಂಡಲ ಮಲ್ಲೇಜಿ ಯಾನ್ ಮಲ್ತಿನ ತಿಂಪುನೇ ಇಜ್ಜಾವೆ ಅದು ಖರಾಬಾದ್ ಮಲ್ಪುಜಿ ಬಟ್ ಎಂಕುಲ್ ದಿನ ಮಲ್ಪುನ ಕುಲತ್ತ ಸ್ಪೆಷಲ್ ಅದೆರಡಲ ಮಲ್ತುಂಡ ಒಂಜಿ ಸ್ಪೆಷಲ್ ಟೇಸ್ಟ್ ಬೇತೇನೆ ತಿಕ್ಕೊಂಡು ಅಂಚ ಖುಷಿ ಆಪುಂಡದ ಅದನ್ನು ಬೆಂಡೆಕಾಯಿ ತಿನ್ಪುಜೆ ಬಟ್ ಏನ ಹಸ್ಬೆಂಡ್ ಮಲ್ತಿನ ಬೆಂಡೆಕಾಯಿಲ ತಿನ್ಪೆ ಆರೊಂಜಿ ಸ್ಪೆಷಲ್ ಬೆಂಡೆಕಾಯಿ ಕ್ರಿಸ್ಪಿ ಅದು ಎಂಚಿನ ಪೂರ ಪಾಡ್ದು ಮಲ್ಪೇರಿ ಆ ನೇಪಾಳಲ್ಲಿ ಅವ್ರ ರೆಸಿಪಿ ನಿಕ್ಕಲ್ ನೋಡಿ ಶೇರ್ ಮಲ್ಪೆ ಕಂಟಿನ್ಯೂಸ್ ಅದು ಮಲ್ತೊಂದಿತ್ತೀರಿ ಬೈಯಡ್ ಬತ್ತದ ಆಫೀಸ್ ಇರ್ದು ಇತ್ತೆ ಒಂದೇ ದಿನ 2 ನಿಮಿಷ ಮಲ್ತೊಂದಿದ್ದು ಜರೆರಾಗಿ ನೆನಪಿಜ್ಜೊತ್ತೆ ಜೋಡು ಅಂಚ ಯಾ ನೇಪಾಳಲ್ಲ ಮಲ್ಪನಾಗ ಅವ್ರ ರೆಸಿಪಿ ಶೇರ್ ಮಲ್ಪೆ ಬಟ್ ಆರ್ನ ಲೆಕ್ಕ ಬರೋದು ಇಟ್ ಇಸ್ ವೆರಿ ಟೇಸ್ಟಿ ಅವೇ ಮಸ್ತು ಶೋಕ್ ಮಲ್ಪೇರು ಅಂಚ ನನ್ನ ಹಸ್ಬೆಂಡ್ ಮಟನ್ ಟೇಸ್ಟ್ ಮಲ್ತದ್ದು ಆರು ಶೋಕೊಂಡು ಪಡ ಹಬ್ಬ ಯಾನ್ ಮಲ್ತಿನಿಕ್ಲ ಸಾರ್ಥಕ ಅನ್ನೊಂದು ಅಪ್ಪುಂಡು ಅರೆ ಖುಷಿ ಆವಡು ಮೇನ್ ಅದೆಂಕ್ ಓಕೆ ಸೊ ಆತೆ ಇತ್ತೆ ನನ್ನ ತನಿಷ್ ನನ್ನೆಲ್ಲ ಬೈದುಜೆ ಯಾನ್ ಎಣ್ಣೆ ಪಾತಿರ್ನಾಗ ಬರ್ಪೆ ಆಯ್ನ ಕೈಡ್ದೆಲ್ಲ ಹಾಯ್ ಮಲ್ಪಾಗ ನಿಕ್ಕಲೆಗಂದು ಬಟ್ ಬೈದುಜೆ ಅಟ್ಲೀಸ್ಟ್ ಎಂಡ್ ಮಲ್ಪರೆ ಆಗಿ ಮಸ್ತ್ ಇಷ್ಟ ಕ್ಯಾಮರಾ ಒಂಜಿ ಇಂಚ ಮುಚ್ಚುನ ಒಂಜಿ ಕ್ರೀಸ್ ಆಯ್ಗೆ ಬೈದುಜಿ ಪಾಪ ಬಾಲೈತೆ ಬರ್ವೆ ಓಕೆ ಎನಿವೇಸ್ ಇನ್ನಿತ ವಿಡಿಯೋ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ವಿಡಿಯೋ ಇಷ್ಟನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತ ಆಯ್ನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ ಲಾಟ್ಸ್ ಆಫ್ ಲವ್